ಅತ್ತು ಸರ್ ಐಕ್ ಪಿಡಿಒ ಅಣ್ಣ ಅತ್ತದ ಒಂದು ನಿಮಿಷ ಎಂಕಲೆಗೆ ತಿಕ್ಕದನೆ ಪಿಡಿಒ ಅದು ಒಂದು ಸರ್ ಹೆಂಗ್ ಬಾತ್ ದಯಮಂಡ ಅತ್ತತ್ತೆ ಒಂದು ನಿಮಿಷ ಉಂಟಲೇ ಎಂಕಲ ಸಭೆ ನಿಕ್ಕಲ್ ಪತ್ರಿಕೆದ ಅಣ್ಣ ಈತ ಪಾತೇರ್ನೆ ಎಂಕಲ್ ಪಾತೇರ್ ಹೊಡತ್ತೆ ಸರ್ ಎಂಕ್ಲೆಗೆ ಎಂಚ ತಿಕ್ಕ ನಾನು ನಿಕ್ಲೆ ಗೊತ್ತಾಬಿಡತ್ತೆ ಪಿಡಿ ಒಂಜಿ ಪತ್ರಿಕೆ ತಕ್ಕಲು ದೆತ್ತೊಂದು ಬರೆಯ ಪಂಡಿರತ್ತ ಎಂಕ್ಲು ಪನ್ಪ ಅವು ಲೆಟರ್ ಬೈದಿನಿ ಪಿ ಡಿ ಒಗೆ ಬೈದಿನಿ ಪಿ ಡಿ ಒ ಎಂಕ್ಲೆ ಕೊಡ್ತೀನಿ ಹಾ. ಅಲ್ಲೇ ಒಂದು ನಿಮಿಷ ಒಂದು ನಿಮಿಷ ಅಣ್ಣ ಒಂದು ನಿಮಿಷ ಈತ ಪಾತೇರ್ನೆ ಎಂಕ್ಲು ಪಾತೇರ್ ಹೊಡತ್ತೆ. ಕಣ್ಣು ಬಿಡೋದನ್ನೇ ಇಲ್ಲ ಕಣ್ಣು ಬಿಡೋದನ್ನ ತೂಲೆ ರಾಜಕೀಯ ಒತ್ತುದಾರಿ ರಾಜಕೀಯ ಸರ್ ಯಾರು ಪಿ ಡಿ ಒತ್ತುವರಿದಾರಿಗೆ ಆ ತೊಂಬತ್ನಾಲ್ಕು ಇಳಿದ ಲಕ್ಕ ನಂಬೇರಿ ಜವಾಬ್ದಾರಿ ಬಂತೀರ ಪಿ ಡಿ ಆ ಉತ್ತರ ಕೊಡ್ಲಿ ಲಿಸ್ಟ್ ಕೊಡ್ತೀನಿ ಬೋನಸ್ ಬೋನಸ್ ಪಿ ಡಿ ನಮಕ್ ಕೊರ್ನಿ ನಮ್ಗೆ ಕೊಡ್ದಿನ ಹಾ ಪಿ ಡಿ ಬರಡು ಪಿ ಡಿ ಕೇನ್ಗ ಅತ್ತಂದಾನೆ ಎಂಗಡ ಬೈಟ್ ಉಂಡತೆ ಪಿ ಡಿ ಕೊಡ್ತೀನಿ ಅರಣ್ಯಾರ್ದು ಬತ್ತನ ಸೆಕೆಂಡ್ ಆಚಿನ ಪುಟ್ಟಟ್ಟು ಆಯ್ತಾ ಲಿಸ್ಟ್ ಪಾಡ್ದ ಅವರ ತೂಲೆ ಪೇಪರ್ ಆಚೆ ನಾವು ಮಾಡಿ. ಅದೇ ಅದೇ ಅವರೇ ಹೇಳಿ ಕೊಟ್ಟದನ್ನ ನಾವು ಹಾಕಿದ್ದು ಈಗ ಗೊಂದಲ ಇರೋದು ನಿಮಗೆ ಅಲ್ವಾ ಹಾಗಾಗಿ ನೀವು ಅಂತ ಅದು ಕೇಳಿ ಅವ್ರ ಹತ್ರ ಸುಳ್ಳು ಸುಳ್ಳು ಅಂತ ಅದು ಇದ್ದದನ್ನೇ ಹಾಕಿದ್ದು ಅದರಲ್ಲಿ ಆಚಿನ ಪುಟ್ಟಟ್ಟು ಉಂಡತೆ ಪೇಪರ್ ಆಚಿನ ಪುಟ್ಟಟ್ಟು ಅವೇ ಲೆಟರ್ನ ಪಾಡ್ದ ಅಂಕಲ್ ಲೋಲಾಕ್ಷರ್ನ ಇಲ್ಲದ ಸಮಸ್ಯೆ ಅನಗ ಇಲ್ಲಿ ಮಹಾತೆಲ್ಲ ಮಾಧ್ಯಮದಕ್ಕಲ್ಲ ಇರ್ತಾರೆ ಊರದಕ್ಕಲ್ಲ ಇರ್ತಾರೆ ನಮ್ಮ ನಮ್ಮ ಪಂತ ನೆಂಚಿನ ಅಂತ ಕೇಂಡ ಶುರುಕು ಸರ್ವೆ ಮಲ್ಪಲೆ ಸರ್ವೆ ಮಲ್ಪದು ಅವ ಅರಣ್ಯ ಸರ್ವೆ ನಂಬರ್ ದೊಲೈ ಬತ್ ಬರ್ಪುಂಡ ಇಜ್ಜ ಅಂತ ತೆರಿದು ನಿಕ್ಕಲು ಆ ಫೌಂಡೇಶನ್ ಪಾರ್ಟ್ ನೇನು ದೆಪ್ಪೊಡಿತ್ತು ಅಂತ ಪನ್ಪನೆ ನಮ್ಮ ಪಂತ ನಂದಾತ ಐನು ಪೀರ ಸುದ್ದಿ ಬಿಡುಗಡೆ ದಕ್ಕಲು ಇಡೀ 81 ಜನಕ್ಕಲ್ನ ಸಾದಿ ತಪ್ಪವನ ಜನಕ್ಕಲೇನು ಒಂಜಿ ದ್ವಂದ್ವ ಪಾಡ್ನಂಚಿನ ಕೆಲಸ ಮಂತನ ಸುದ್ದಿ ಬಿಡುಗಡೆದ ಆ ಪತ್ರಿಕೆದ ವರದಿ ನಾನು ಖಂಡನೆ ಮಲ್ಪುವೆನು ಅಕ್ಲೆಗೆ ಬಾಯಿಗೆ ಬತ್ತಲೆಗೆ ಬರೆಪುನ್ನ ಜನಕ್ಕೆಲ್ಲ ಭಾವನೆದ ಮಿತ್ತು ಚೆಲ್ಲಾಟ ಮಲ್ಪುನ್ನ ಇನಿ ಹಾನಿ ನಿಕ್ಕಲ್ಲ ಈ ಜಾಗಡೊಂತದ್ದು ಬಂದ್ಪೆ 309 ಸರ್ವೆ ನಂಬರ್ ದಕ್ಲೇನೆ ಸುಪ್ರೀಂ ಕೋರ್ಟ್ ಮುಟ್ಟ ಪೋಂಡಲ ಐತ ಪೂರ್ತಿ ಖರ್ಚಿನ ಯಾನೇ ತೂದು ವಾ ಕಾರಣಕ್ಕೂ ಏರು ಬರ್ಬೇರು ತೂಕ ಪ್ರಾಣ ಒತ್ತೇದಿ ಇದಲ್ಲ 309 ಸರ್ವೆ ನಂಬರ್ ದಕ್ಕೆಲ್ಲ ಅವಳು ಇಪ್ಪನಂಚಿಂದ ಇನಿಯ ಕೋಡೆ ಹತ್ತು ಮಾರ್ರೆ ಸುದ್ದಿ ಬಿಡುಗದಕ್ಲೆ ಅಜ್ಜರ್ನ ಕಾರಣದಿಂಚು ವಾಸ ಮಲ್ಪನಕ್ಲೆ ನನ್ನ ಫಾರೆಸ್ಟ್ದ ಆರ್ಎಫ್ ಕೋಡೆ ಮುರಣಿ ಬತ್ತನೆ ಪಾತ್ರ ಏನದು ನಿಖಲು ಮಾತಾಡಲ್ಲ ವಿವರ ಪಾಡುವ ನಾಚಿಕೆ ಅವಡು ಸುದ್ದಿ ಬಿಡುಗದಕ್ಲೆಗೆ ನಾಚಿಕೆ ಅವಡು ನಿಕ್ಲೆಗೆ ಏ ಇರ್ ಪಾತ್ರ ಮುಖ ಬತ್ತಿರಲಿ ಯಾನ್ ಭಾಷಣ ಮಲ್ಪುನು ಯಾನ್ ಭಾಷಣ ಮಲ್ಪುನು ಸುದ್ದಿ ಬಿಡು ಮಾತಾಡಲ್ಲ ಪಾತ್ರ ಮಲ್ಪುನು ನಾಚಿಕೆ ಅವಡು ನಿಕ್ಲೆಗೆ ಸುದ್ದಿ ಬಿಡುಗಡೆದಕ್ಲೆಗೆ ಬಾಕಿದ ಪೇಪರ್ ದಾಖಲೆಗೆ ಬದ್ಧತೆ ಇಜ್ಜಣ್ಣ ಬಾಕಿದ ಪೇಪರ್ ದಾಖಲೆ ಮಾಡ್ದಾರ ಅಕ್ಲೆಗೆ ಬದ್ಧತೆ ಇಜ್ಜಣ್ಣ ಬಣ್ಣ ಅಕ್ಲೆಗೆ ಕೊರ್ತುಚೀರ ಕೊಡ್ತಾರೆ ಇಜ್ಜ ಅಕ್ಲೆಗಿಲ್ಲ ಐತೊಟ್ಟಿಗೆ ಮೂಲ ಕಾಂಗ್ರೆಸ್ ಐತು ಒಲೈಡಿ ಪುನಃ ಕಾಂಗ್ರೆಸ್ ಅಕ್ಲೆ ಸ್ಟೇಟ್ಮೆಂಟ್ ಕೊಡ್ತಾರೆ ಶಾಸಕರು ಬತ್ತನೆ ಹಿಡ್ದಾದ ಇನಿ ಈತ ಜನತೆ ಗುರುತಾತ ನಂದು ನಾಚಿಕೆ ಅವಡು ಮೆಕ್ಲಿಗೆ ಅಣ್ಣ ಶಾಸಕರು ಬತ್ತನೆ ಹಿಡ್ದಾದ ಬರೀ ಬಡವನ ಫೌಂಡೇಶನ್ ದೆತ್ತನೇನು ರೋಡ್ ಪೂರ್ನೇನು ಒರಿದಿಂದ ಏರು ಬತ್ತನೆ ಹಿಡ್ದಾದ ಶಾಸಕರು ಬತ್ತನೆ ಹಿಡ್ದಾದ ಇನಿ ಆಗ ಆ ಒಂಜಿ ಕಣ್ಣು ತೋಜನ್ನಾರು ಲೋಲಾಕ್ಷರ್ನ ಅಮ್ಮೇರು ಕಣ್ಣು ತೋಜರ್ನ ಅನ್ನ ಮಿತ್ತು ಫಾರೆಸ್ಟ್ ಇಲಾಖೆ ದಕ್ಕಲು ಎಫ್ ಆರ್ ಪಾಟ್ನಾಗ ಸುದ್ದಿ ಬಿಡುಗಡೆ ದಕ್ಕಲು ಓಡೆ ಬರ್ತೀರಿ ಬರತ್ತೋಡ ತಾನಿಲ್ಲ ಬರೀ ಕಣ್ಣು ತೋಜನ್ನಾರ್ನ ಮಿತ್ತು ಎಫ್ ಆರ್ ಮಲ್ತೇರು ಮಾಡಿದ ಬರತ್ತೋಡತ್ತ ಬಾ ಪತ್ರಿಕೆಲ್ಲ ಅವಡು ಮಾನವೀಯತೆದ ಆಧಾರಡಿ ಕೆಲಸ ಮಲ್ಪೋಡು ಜನಸಾಮಾನ್ಯರಿಗೆ ಪೂರಕವಾದ ಕೆಲಸ ಮಲ್ಪೋಡು ಇನ್ನು ಅರಣ್ಯ ಇಲಾಖೆದ ಪರವಾದ ಸುದ್ದಿ ಬಿಡುಗಡೆ ದಕ್ಕಲು ಬರತ್ತಿರತ್ತಾ ಏತೋ ಜನಕ್ಕೆ 94C ಹಕ್ಕುಪತ್ರ ತಿಕ್ಕರೆ ಅರಣ್ಯ ಇಲಾಖೆದ ಅಬ್ಜೆಕ್ಷನ್ ದಾದು ಏತೋ ಜನಕ್ಕೆ ಒಂಜಿ ಇಲ್ಲು ಕಟ್ಟರೆ ಸಾಧ್ಯ ಒಂದಿಚ್ಚಿ ಅಂಚಿತ್ ನಕ್ಲೆ ಸುದ್ದಿ ಬಿಡುಗಡೆ ಸಪೋರ್ಟ್ ಮಲ್ಪುನ್ನ ಏತೋ ಜನ ಸಿಕ್ಕ ಅಕ್ರಮ ಸಕ್ರಮಡ್ ಸ್ಯಾಂಕ್ಷನ್ ಆಯ್ರೆ ಅರಣ್ಯ ಇಲಾಖೆ ದಕ್ಲೆ ಎನ್ ಒ ಸಿ ಜಂದೆ ಪಾಪ ಹಾಕ್ಲೆ ಒಂಜಿ ಕೃಷಿ ಮಲ್ಪರೆ ಲೋನ್ ದೆಪ್ಪರೆ ಒಂದು ಅಂಚಿತ್ನ ಅರಣ್ಯ ಇಲಾಖೆದ ತೊಂದರೆ ಇಡ್ದದು ಲೋನ್ ದೆಪ್ಪರೆ ಒಂದು ಇಜ್ಜಂದ ಅಂಚಿತ್ನ ಅರಣ್ಯ ಇಲಾಖೆಗೆ ಸುದ್ದಿ ಬಿಡುಗಡೆ ದಕ್ಕಲು ಸಪೋರ್ಟ್ ಮಲ್ಪುನ್ನ. 90 309 ಸರ್ವೆ ನಂಬರ್ದ ಉಲಾಯ್ಡ್ ಪಿಕ್ಚರ್ನ ಕಾಲಡ್ದು ವಾಸಮಂತಂದು ಬತ್ತನಂಚಿತ್ನ ಈ ಬಡಪಾಯಿನಕಲ್ನ ವಿರುದ್ಧ ಇಪ್ಪನಂಚಿತ್ನ ಅರಣ್ಯ ಇಲಾಖೆಗೆ ಸುದ್ದಿ ಬಿಡುಗಡೆ ಸಪೋರ್ಟ್ ಮಲ್ಪುನ್ನ ನಾಚಿಗೆ ಅವಡ ಬರ್ಚ ಮಕ್ಕಳಿಗೆ ಆಂಡ ಬಡವೆರ್ನ ಇಲ್ಲದ ಪುನ ಮೇಲೆ ನಿಕ್ಕ ಮಲ್ತಾರ ಖಂಡಿತ ಸುದ್ದಿ ಬಿಡುಗಡೆ ಬಿಡ್ಪೂಜೆ ಅದು ಹರೀಶ್ ಪೂಂಜಾನ ಮುಗಿಪಾರ್ನ ಮುಗಿಪಲೆ ಆಣ ಬಡವರನ್ನ ಮುಗಿಪಾರ ಬತ್ತನಾನ ಬಡವೀರ್ನ ಕಣ್ಣು ನೀರ್ದ ಸಾಪ ಆ ಸುದ್ದಿ ಬಿಡುಗಡೆದ ಮಿತ್ತು ಖಂಡಿತವಾಗ್ಲೇ ಪುಂಡು. ಇನಿ ನಾನು ದೇವಸ್ಥಾನದ ಎದುರು ಉಂಟು ಬನ್ಪುನೆ ಇನಿಕ್ಕಲ ಬನ್ಪೆ ನಿಕ್ಕಲ ಇಲ್ಲದ ಮಗಲೆಕ್ಕ ಏರ್ನಾಲ್ನ ಒಂಜಿ ಸ್ವತ್ತು ಮುಟ್ಟೆರೆ ಬತ್ತೇರ್ನಲ್ಲ ಏರ್ನಾಲ್ನ ಜಾಗಕ್ಕೆ ಸಮಸ್ಯೆ ಆಂಡಲ್ಲ ಸುಪ್ರೀಂ ಕೋರ್ಟ್ ಮುಟ್ಟ ಪೋಡ್ನಲ ನಿಖಲ ಪರವಾದ ನಿಖಲ ಇಲ್ಲದ ಮಗಲೆಕ್ಕ ಯಾನ್ ಖರ್ಚು ಮಾಡ್ತದೆ ಸುಪ್ರೀಂ ಕೋರ್ಟ್ ಮುಟ್ಟ ಕೊನಪುನ ಜೊತೆ ಕೆಲಸ ಕಡೆಯಿಂದ 309 ಸರ್ವೆ ನಂಬರ್ ಬಗ್ಗೆ ಮಲ್ಪೇನೆ. ಈ ಬೆಳ್ತಂಗಡಿದ ಕಾಂಗ್ರೆಸ್ ನಾಯಕರ ನಕ್ಲಿಗೆ ಬದ್ಧತೆ ಇತ್ತಂದಂಡ, ನಿಕ್ಲಿಗೆ ನಾಚಿಕೆ ಮಾನ ಮರ್ಯಾದೆ ಇತ್ತಂದಂಡ, ಈ ಸುದ್ದಿ ಬಿಡುಗಡೆ ದಕ್ಲಿಗೆ ನಾಚಿಕೆ ಮಾನ ಮರ್ಯಾದೆ ಇತ್ತಂದಂಡ, ಆ ರೆಕ್ಕೆಡು ಶಿಬಾಜೇಡು ಸರ್ವೆ ನಂಬರ್ 69 ಸರ್ವೆ ಮಲ್ತದು 7 ಎಕರೆ ಎಕ್ಸಸ್ ಲ್ಯಾಂಡ್ ಉಂಡು ಪಂಡದು 180 ಇಲ್ಲದಕ್ಲೆ ಹಕ್ಕುಪತ್ರ ಕೊರ್ಪುನಂಚಿನ ದೃಷ್ಟಿಡಿನಿ ಅರಣ್ಯ ಇಲಾಖೆ ಪುನಂಚಿನ ಫೈಲನ್ನು ದಾಯ ಮಲ್ತಿಜಾರಂದು ಕೇಳಿ ಸುದ್ದಿ ಬಿಡುಗಡೆ ನಿಕ್ಲ ಆನುಮಗೆ ಅಂದಂಡ ಐನು ಬಿಡ್ದು ಆ ಗುರ್ತಿಯಲ್ಲಿ ಅರಣ್ಯ ಇಲಾಖೆ ದಕ್ಲೆ ಸಪೋರ್ಟ್ ಮಲ್ಪುನಂಚಿನ ಪೀತ ಪತ್ರಿಕೆವು ನಿಖಲಿ ಕಮಿಷನ್ ಏಜೆಂಟ್ ಪತ್ರಿಕೆವು ಫಾರೆಸ್ಟ್ ಡಿಪಾರ್ಟ್ಮೆಂಟ್ ಇದು ದುಡ್ಡುದ ಒಂದು ಮಲ್ತನಂಚಿನ ಆ ವ್ಯವಸ್ಥೆ ಅವು ಏರ್ನ ಒಂಜಿ ರಾಜಕೀಯದ ಗುಲಾಮಿಯರ ಪತ್ರಿಕೆ ಅವು. ಇನಿ ಜನಕ್ಕೆಲ್ಲ ಸಾಮಾನ್ಯ ಇನಿ ನಾನು ಮಸ್ತ್ ಪತ್ರಿಕೆಗಳನ್ನು ತೂತೇನೆ ಸಾಮಾಜಿಕ ಕಳಕನಲ್ಲಿ ವರದಿ ಮಲ್ಪನ ಕ್ಲಿಪ್ ಉಂಟು. ಒಂಜಿ ಅವ್ರು ನೀರಿಜ್ಜಿ ನಂಡ ಅವ್ರು ನೀರಿಜ್ಜಿ ನಿನ್ನೆ ಜನಪ್ರತಿನಿಧಿಲಿ ತೂಲೆ ಗ್ರಾಮ ಪಂಚಾಯತ್ ತೂಲೆ ಎಮ್ ಎಲ್ ಎ ತೂಲೆ ಎಂ ಪಿ ತೂಲೆ ಏನು ಪನ್ಪುನ ಕೇಂದ್ರ ನಮ್ಮ ತೂತ ಅಂದಾತ ಇನ್ನು ಜನಕ್ಕಲೆಗೆ ಜನಕ್ಕಲೇನೆ ಇಲ್ಲಾರ್ದ ಲಕ್ಕದ ಕಳಪುಟ್ಟು ವರದಿ ಮಲ್ಪಿರತ್ತ ಇಂಚಿನ ಪತ್ರಿಕೆಗೆ ಕಳೆಂಜ ಮಾತ್ರ ಬೆಳ್ತಂಗಡಿದ ತಾಲೂಕುದ ಜನಕ್ಕಲು ಇಂಚಿನ ಪತ್ರಿಕೆಯನ್ನು ಬ್ಯಾನ್ ಮಲ್ಪು ಇಂಚಿನ ಪತ್ರಿಕೆ ಅಡ್ವರ್ಟೈಸ್ಮೆಂಟ್ ಕೊರ್ನಾಗಲ ನನ್ನ ತುಂಬ ಕಳೆಂಜ ದಕ್ಕಲು ಬೆಳ್ತಂಗಡಿ ತಾಲೂಕು ಏರ್ಮಾತ ಅರಣ್ಯದಂಚುಡುಲ್ಲೇರು ಏರ್ಮಾತ 94 ಸಿ ಆತಿಜಿ ಏರ್ಮಾತ ಅಕ್ರಮ ಸರ್ ಅಕ್ರಮ ಅರಣ್ಯ ದಕ್ಕಲು ಸಮಸ್ಯೆ ಉಂಟು ಹಾಕಲು ಪೂರ ಐತೊಟ್ಟಿಗೆ ನಮ್ಮ ತಾಲೂಕುದ ಜನ ಯೋಚನೆ ಅನ್ಪುಡು ಅಡ್ವರ್ಟೈಸ್ಮೆಂಟ್ ಸುದ್ದಿ ಬಿಡುಗಡೆ ಕೊರ್ನಾಗ ಮೆಕ್ಕలకు ನಮ್ಮ ಕೊರ್ನಂಚಿನ ಅಡ್ವರ್ಟೈಸ್ಮೆಂಟ್ ನಮ್ಮ ಇಲ್ಲಿ ಬದುಕಿನ ದೆಪ್ಪನಂಚಿನ ಅಡ್ವರ್ಟೈಸ್ಮೆಂಟ್ ದುಡ್ಡು ಕೊರ್ದು ನಾಕ್ಲೇನು ಸಾಂಕಂದಾಂಡ ನೆಂಚಿನ ಗಾದೆ ಎತ್ತರ ತಂಚಾವು ಅಕ್ಲೇನು ಒಂಜಿ ನಮ್ಮನೆ ಸಾಂಕದ ನಮ್ಮ ಇಲ್ಲಿ ಬಿತ್ತಲೇ ಮಾರನಂಚಿನ ಪರಿಸ್ಥಿತಿಗೆ ಕನಪನಂಚಿನ ಆ ಒಂಜಿ ಪತ್ರಿಕೆ ಇದನ್ನ ನಾನಾದ ಏತಕ್ಕೆ ಊರ್ಪಾಡ್ತಿಕೊಂಡು ಏನೋ ಅಂತ ತಿಕ್ಕೊಂಡು ಅಗ್ರನಿಗಳು ತೈನೆ ಈ ಈ ವ್ಯವಸ್ಥೆ ಕೇಂದ್ರ ಅಂತೂ ಅಂತೂ ಆ ಏರಿಯಾಗೆ ಬಂದಾಗ ತೆರಿಪ ಹೊಡಬಿಡ್ತಾರೆ. ಅತ್ತು ಸರ್ ಐಕ್ ಪಿ ಡಿ ಅತ್ತದ ಒಂದು ನಿಮಿಷ ಎಂಕಲೆಗೆ ತಿಕ್ಕದನೆ ಪಿ ಡಿ ಅಣ್ಣ ಅಣ್ಣ ಅದು ಒಂದು ಸರ್ ಹೆಂಗ್ ಬಾತ್ ದಯಮಂಡ ಅತ್ತತ್ತತ್ತು ಒಂದು ನಿಮಿಷ ಒಂದಲೇ ಯಮನ್ನ ಎಂಕಲ ಸಭೆ ನಿಖಲ್ ಪತ್ರಿಕೆ ಅಣ್ಣ ಈತ ಪಾತೇರ್ನೆ ಎಂಕಲ್ ಪಾತೇರ್ ಹೊಡತ್ತೆ ಸರ್ ಎಂಕ್ಲೆಗೆ ಎಂಚ ತಿಕ್ಕ ನಾನು ನಿಕ್ಲೆ ಗೊತ್ತಾಬಿಡತ್ತೆ ಓ ಅಣ್ಣ. ಪಿ ಡಿ ಒಂಜಿ ಪತ್ರಿಕೆ ದಾಖಲೆ ದೆತ್ತೊಂದು ಬರೆಯರ್ ಪಂಡಿರತ್ತ ಎಂಕ್ಲು ಪನ್ಪ ಅವು ಲೆಟರ್ ಬೈದಿನಿ ಪಿ ಡಿ ಓ ಬೈದಿನಿ ಪಿ ಡಿ ಓ ಎಂಕ್ಲೆ ಕೊಡ್ತೀನಿ ಹಾ. ಅದೇ ಒಂದು ನಿಮಿಷ ಒಂದು ನಿಮಿಷ ಅಣ್ಣ ಒಂದು ನಿಮಿಷ ಈತ ಪಾತೇರ್ನೆ ಎಂಕ್ಲು ಪಾತೇರ್ ಹೊಡತ್ತೆ. ಅಣ್ಣ ಒಂದು ನಿಮಿಷ ಒಂದಲೇ ಅಣ್ಣ ಸಂತೋಷ ಸಂತೋಷ ಒಂದು ನಿಮಿಷ ನಿಕ್ಲೆಗೆ ಅವಕಾಶ ಕೊರ್ಪೆ ಮೂಲೆ ಪಾತೇರು ಬರತ್ತ ನಿಕ್ಲೆ ಒಂದು ನಿಮಿಷ ಕೊರ್ಪರು. ಒಂದು ನಿಮಿಷ ಕೊರ್ಪೆ. ಸಂತೋಷ ಯಾರು ಬಂದ್ಬಿಡ ಕೇಳಿ ಒಂದು ನಿಮಿಷ ಬಂದ್ಬಿಡ ನಿಕ್ಲೆ ಯಾರು ಪನ್ನೆ ಉತ್ತರ ಕೊರ್ಬಾರತ್ತ ಒಂದು ನಿಮಿಷ ಒಂದು ನಿಮಿಷ ಅಣ್ಣ ಒಂದು ನಿಮಿಷ ಒಂದು ನಿಮಿಷ ಒಂದು ನಿಮಿಷ ಅರಣ್ಯದ ಲೆಕ್ಕ ಲೆಕ್ಕ ಹೆಚ್ಚಾಗಿ ಏರ್ಪಾಡ್ತೀನಿ ನಿಮಗೆ ಲಾಸ್ಟ್ ಅವಕಾಶ ಕೊಟ್ಟರೆ ಹೇಳಿದ್ರು. ಮತ್ತೆ ನೀವು ಮಾತಾಡ್ತಾರೆ. ಶಾಸಕರು ಮಾತಾಡ್ತಾರೆ. ಅವ್ರು ನಮ್ಮ ಸಮಸ್ಯೆ ಪರಿಹಾರ ಮಾಡ್ಲಿಕ್ಕೆ ಬಂದದ್ದು. ತೊಂಬತ್ನಾಲ್ಕು ಜನ ಬಂತಲ್ಲ ಇನ್ನು ಬಾಕಿದವರಿಗೆ ಯಾಕೆ ಬರ್ತದೆ ಬೀಡಲ್ಲಿ ಕೇಳಿ ನೀವು ಒಂದು ಮತ್ತೆ ನಿಮಿಷ ಮಾತಾಡಿ ನೀವು ಅಣ್ಣ ಅಣ್ಣ ಒಂದು ನಿಮಿಷ ಸುದ್ದಿ ಬಿಡುಗಡೆ ನಿಖಲ ಆನ್ಸರ್ ಮಲ್ಪಾರಂದಂಡ ಎಂಗ್ ನಿಖಲ ಇತ್ತೇನೆ ಕ್ವಶನ್ ಕೇಳಿದ್ರೆ ಶುರು ಮಾಡ್ಬೋದು ನಿಖಲ ಮಲ್ಪಲಿ ಹಾ ಯಾರು ಬಂದ್ರೆ ಹಾ ಒಂದು ನಿಮಿಷ ಹಾ, ಒಂದು ನಿಮಿಷ ಸರಿ ನಾವು ಇತ್ತೇನೆ ಉತ್ತರ ಕೊಡ್ ನಿಮ್ಗೆ ಹಾ, ನೇ. ಒಂದು ನಿಮಿಷ ಅಣ್ಣ ಯಾನು ಲೋಲ ಒಂದು ನಿಮಿಷ ಒಂದು ನಿಮಿಷ ಅಣ್ಣ ಓ ಒಂದು ನಿಮಿಷ ಲೋಲ ಅಕ್ಷರನ ಇಲ್ಲಿ ಅರಣ್ಯ ಇಲಾಖೆದೊಲೆ ಬತ್ತಂದಾಂಡ ಯಾನೇ ದೆತ್ತಾರೆ ಬೇತೆ ಇಲ್ಲಿ ಕಟ್ಟದ ಕೊಪ್ಪೆ ಅಂತ ಪತ್ತನ್ನೇನ ಅತನ ಇಡೀ ಮಾತರ್ನಲ್ಲ ಇಲ್ಲಿ ಬತ್ತಂದಾಂಡ ಅಕ್ಲೇನೆ ದೆಪ್ಪರೆ ಬುಡ್ಪುಚಿನ ಬಂತ ಇಂಜಿನೇನು ದೆಪ್ಪರೆ ದೆಪ್ಪ ಅವ ಎಂಚ ಬರೆಯರು ಒಂದು ನಿಮಿಷ ಎಂಚ ಬರೆಯರು ಒಂದು ಆನ್ಸರ್ ಮಾಡ್ಲಿ ಏ ಪಾಟಲ್ ಇಂಜಿನ ನಿಖಿಲ್ ಭರತ್ ನಿಖಿಲ್ ಅಂತ ಭರತ್ ನಿಖಿಲ್ ಹೊರ ಸೂಪರ್ ಬುಕ್ಕ ನಿಖಿಲ್ ಬೋರೇನೇನು ಬರಪುನ ನಿಖಿಲ್ ನಿಖಿಲ್ ಅನ್ನೆ ಒಂದು ನಿಮಿಷ ಪೇಪರ್ ಆನ್ಸರ್ ಒಟ್ಟು ಒಂದು ನಿಮಿಷ. ಅರಣ್ಯ ಭೂಮಿಯಾಗಿದ್ದರೆ ನಾನೇ ತೆರವುಗೊಳಿಸುವೆ ಎಂದಿದ್ದರು. ಯಾನ್ ಪಂತನು ಲೋಲಾಕ್ಷರ್ನ ನಿಖಿಲ್ ಮಾತಾಡ್ನಲ್ಲ ಎಂಚ ಬರೆಯರು ಕೇರಳ ಬರೆಯಲ್ಲ. ಏನು ಅಂತ ನಿಗ್ಲಿ ಕ್ಷಮೆ ಕೇಳೋದು ಎಂಗ್ಲ ಈತಿ ಜನ ಕೇಳಿದ್ರು ದಯಮಂಡ ಒಂದು ಗೊಂದಲ ಸೃಷ್ಟಿ ಆದ ಮುಂಚೆ ಬಾರ ಬಲ್ಲಿ ಈಗ ಫಸ್ಟ್ ಕ್ಷಮೆ ಕೇಳೋದು ಫಸ್ಟ್ ಅದು ಈ ಸಭೆ. ಜನಪ್ರಿಯ ಗೊಂದಲ ಅರಬಲ್ಲಿ ಗೊಂದಲ ಪಡಿಸಿನ ವ್ಯವಸ್ಥೆ ಅರಬಲ್ಲಿ ಆ ವಿಚಾರಣೆ ಜನ ಬರ್ತದೆ. ಅದೇ ಅಕ್ಲೆ ಬಿರಂದಿರ್ತಾರೆ ಪ್ರಶ್ನೆಗಳಿಗೆ. ರಾಜಕೀಯವೇ ಒತ್ತುವರಿದಾರರಿಗೆ ಮುಳುವಾಯಿಕೆ. ಎಂಗ್ಲ ರಾಜಕೀಯ ಓಲ್ ಮಲ್ತನ್ನ ಎಂಗ್ಲ ಆನಿ ಬತ್ತಲ್ಲ ಯಾನು ಜನಪ್ರತಿನಿಧಿ ಯಾನು ಬಿಜೆಪಿ ಅದು ವೈದ್ಯರು ಎತ್ತು ಯಾನು ಎಮ್ ಎಲ್ ಅದು ಪಕ್ಕ ಎಂಚ ಬರೆಯ ಉತ್ತರ ಕೊಡ್ಲೇ ಇರು ಲಕ್ಕದ ಉಂತಿರತ್ತ ಉತ್ತರ ಕೊಡ್ಲಿ ಬರೆಪುನ ಸಾಕೆ ಇಲ್ಲ ಬರೆಪುನ ಇದು ಇತ್ತ ಬಲ್ಲಿರು ಇದು ಇತ್ತ ಬಲ್ಲಿರು ಇಲ್ಲ ಕಣ್ಣು ಬಿಡೋದನ್ನೇ ಇಲ್ಲ ಕಣ್ಣು ಬಿಡೋದನ್ನ ತೂಲೆ ರಾಜಕೀಯ ಒತ್ತುದಾರಿ ರಾಜಕೀಯ ಸರ್ ಯಾರು ಪಿ ಡಿ ಬಂಡೆ ಒತ್ತುವರಿದಾರಿಗೆ ಆ 94 ಇಳಿದ ಲಕ್ಕ ನಂಬೇರಿ ಜವಾಬ್ದಾರಿ ಬಂತೀರ ಪಿ ಡಿ ಆ ಉತ್ತರ ಕೊಡ್ಲಿ ಆ ಕೇಂದ್ರ ಖುಷಿ ಮಕ್ಕಳಿಗೆ ಬರೀ ಖುಷಿ ಮಕ್ಕಳಿಗೆ ಬರ ಲಿಸ್ಟ್ ಕೊಡ್ತೀನಿ ಏರು ಗೋಣೇಶ್ ಗೋಣಂದ ಪಿ ಡಿ ನಮಕ್ ಕೊರ್ನಿ ನಮ್ಗೆ ಕೊಡ್ದಿನ. ಹಾ ಪಿ ಡಿ ಬರಡು ಪಿ ಡಿ ಕೇನ್ಗ ಅತ್ತಂದಾನೆ ಎಂಗಡ ಬೈಟ್ ಉಂಡತೆ ಪಿ ಡಿ ಕೊಡ್ತೀನಿ. ಅರಣ್ಯರ್ದು ಬತ್ತನ ಸೆಕೆಂಡ್ ಆಜಿನೆ ಪುಟ್ಟಟ್ಟು ಆಯ್ತಾ ಲಿಸ್ಟ್ ಪಾಡ್ದ ಹೊರ ತೂಲೆ ಪೇಪರ್ ಆಜಿ ನಾವೇ ಮಾಡಿ ಅದೇ ಅದೇ ಅವರೇ ಹೇಳಿ ಕೊಟ್ಟದನ್ನ ನಾವು ಹಾಕಿದ್ದು. ಈಗ ಗೊಂದಲ ಇರೋದು ನಿಮಗೆ ಅಲ್ವಾ? ಹಾಕಿದ್ದೀರಿ ನೀವು ಅಂತ ಅದು ಕೇಳಿ ಅವ್ರ ಹತ್ರ. ಸುಳ್ಳು ಸುಳ್ಳು ಅಂತ ಅದು ಇದ್ದದನ್ನೇ ಹಾಕಿದ್ದು. ಅದರಲ್ಲಿ ಆಜಿನ ಪುಟ್ಟಟ್ಟು ಉಂಡತೆ ಪೇಪರ್ ಆಜಿನ ಪುಟ್ಟಟ್ಟು ಅವೇ ಲೆಟರ್ನ ಪಾಡ್ದ ಅಂಕಲ್ ವಿಡಿಯೋ ಕೊಡ್ತಾನ ಲೆಟರ್ನೇ ದತ್ತ ಆಜಿನ ಪುಟ್ಟಟ್ಟು ಪಾಡ್ದ ಐನೇ ವಿಷಯ ಇಪ್ಪು ನೈಟ್ ತೂಲೆ ರಾಜಕೀಯ ಮುಳುವಾಯಿತು ಈಗ ಆನ್ಸರ್ ಸಮಸ್ಯೆ ಬರ್ತೀರಿ ರಾಜಕೀಯ ರಾಜಕೀಯ ಅದೇ ಅಪ್ಪ ನಿಮ್ಗೆ ಇಂಟೆನ್ಷನ್ ಮಾಡ್ಬೇಕು. ಕೃಷಿದ ಮಾಹಿತಿ ಕೊಡ್ತಿದ್ದಾರೆ ಏತ್ ವರ್ಷ ಇಂಚಿತನ ತಾರಕ ಹಾಕೊಂಡು ಅವು ಲೆಕ್ಕ ಇದ್ದೆ ಮಕ್ಳಿಗೆ ಮಕ್ಳಿಗೆ ಏರ್ ಯಾವ್ದು ಒಂದು ಫೋಟೋ ಸಹ ತೋರಿಸಿಲ್ಲ ಸರ್ ನೀವು. ಆಯ್ತಾ ಬಗ್ಗೆ ಇತ್ತ ಬೋಲೆ ರಾಜಕೀಯ ಮಾಡ್ತಿದ್ದೀರಿ. ವಿರೋಧಿ ಮಾಡ್ತಾರೆ. ಅರಣ್ಯ ಭೂಮಿಯಾಗಿದ್ದರೆ ನಾನೇ ತೆರವು ಮಾಡುವೆ ಎಂದಿದ್ದ ಪಿರಣಿಗಳ ಏನು ಮಾಡ್ತಾರೆ ಯಾನು ಅರ್ಣ ಬಂತೇನೆ ದಾಯಿ ಏರನ್ನ ದಾಯಿ ಇಕ್ಲೆ ಮಾಹಿತಿ ಎಕ್ಲ ದೊಯ್ಪಾವ ಅಕ್ಲ ಕೃಷಿ ಪುರ ಎಕ್ಲ ದೊಯ್ಪಾವ ಇಜ್ಜಂದೇನು ಪೂರ ಬರೆ ಪೂರ ಕುದ್ದು ಕುದ್ದು ಮಾಡ್ತೀರಲ್ಲ, ಕುದ್ದು ಬಿಡುಗಡೆ ಒಂದು ಮಾಡ್ಕೊಡ್ತೀರಲ್ಲ.